ಕತ್ತಿಕೋಲು, ಉದೆಕೋಲು, ಕನ್ನಾಜೆಂದ್ಲ ಪಣ್ಪೆರ್. ಕತ್ತಿಲೆನ್ ದೀವೆರೆ ಗಲಸುನ ಸೊತ್ತು. ಅಜಕೋಲು, ನಿಚ್ಚದ ಕುಂಟು ದೀವೆರೆ ಗಲಸೊಂದುತ್ತಿನ ಮರಟ್ ಮಲ್ದಿನ ಸೊತ್ತು. ಒಚ್ಚಿದ ಮರ, ಕತ್ತಿ, ಕುಡಾರಿ, ಬಾಜಿಲೆನ್ ಪರ್ತೆ ಮಲ್ಪುನ ಸಾಧನ. ಕೊಟ್ಟ, ಬೆದರ್ಡ್ ಮಲ್ದಿನ ಪೆತ್ತ ಕೈಕಂಜಿಲೆಗ್ ಮರ್ದ್ ಪರ್ಪಾವುನ ಸೊತ್ತು. ಕೈಪುಲು, ಬಜ್ಜೆಯಿ ಬಾರ್ ಎಡ್ಡೆ ಮುಂಚಿನ ರಾಶಿ ಮಲ್ಪುನ ಕರ್ಬ ಅತ್ತಡ ಮರತ ಸೊತ್ತು. ಉಂದೆನ್ ನೆಲ್ಲಿಕೋರಿಂದ್ಲ ಪಣ್ಪೆರ್. ಅಜಮರ ಅತ್ತಡ ತಜಮರ, ಕೋರಿ ಮಾಸ ಕೊಚ್ಚೆರೆ ಗಲಸುವೆರ್. ಹೆಚ್ಚಾದ್ ಉಂದೆನ್ ಇಜಿಂದ ಮರ ಅತ್ತಡ ಕಂಕುಲದ ಮರಟು ಮಲ್ಪುವೆರ್. ನನ ಅಟಿಲ್ದ ಕೋಣೆದ ಸೊತ್ತುಲೆನ ಬಗ್ಗೆ ತೆರಿಯೊಂಗ. ಮಣ್ಣುದ ಕರ ಬಿಸಲೆ. ಈ ಮಣ್ಣುದ ಕರ ಬಿಸಲೆನ್ ಜಾವದ ದೀವರೆಗ್ ಬೈಟ್ ಅತ್ತಡ ಬೂರ್ಡು ಮಲ್ದಿನ ತೆರಿಯನೇ ಆವೊಡು. ವಾಡಮರಾಯಿ, ಅಡ್ಯಾರ ಅತ್ತಡ ಕೋರಾಯಿ, ತಟ್ಟಿ ಕುಡುಪು ಉಂದು ನುಪ್ಪು ಕಬಿಟ್ರೆಗ್ ಗಲಸೊಂದುತ್ತಿನ ಸೊತ್ತುಲು. ಉಪ್ಪುದ ಮರಾಯಿ, ನಿಚ್ಚೊಗು ಉಪ್ಪಡ್ಲ ಪಾಡ್ದು ಗಲಸೊಂದುತ್ತೇರು. ಬಲ ಅತ್ತಡ ನೆಲ ಉಂದ್ಲ ಪಣ್ಪೆರ್. ಅಲೆ ಪೇರು ಬೊಕ್ಕ ತೆನಸುನು ಎತ್ತರಡು ದೀವೆರೆ ಗಲಸೊಂದುತ್ತೇರು. ಉಡಾರ್ಗೆ ಕುಡುಪು, ಅಷ್ಟಮಿ ಚೌತಿಗ್ ಪೊಂಗಾರ್ದ ಇರೆ ಪಾಡ್ದು ಈ ಉಡಾರ್ಗೆಡ್ ಅಡ್ಡೆ ಮಲ್ತೊಂದುತ್ತೇರು. ಸಂಬಾರ್ ಬಟ್ಟಲ್, ಚಿಪ್ಪಿದ ಕೈಲ್, ಅಂಚೆನೆ ಉಂದು ಸೇಮಗೆದ ಮಣೆ. ಕೋರಿದ ಗೂಡು, ತುಳುವೆರೆಗ್ ಬೊಕ್ಕ ಕೋರಿಗ್ ಬಾರಿ ಮುಟ್ಟದ ಸಂಬಂಧ. ಮಾತೆರೆಗ್ಲ ಬ್ರಹ್ಮನ ಬರವುದ ಮರಣ ಆಂಡ ಕೋರಿಗ್ ಮನುಷ್ಯ ಬರೆಯಿನ ಮರಣಗೆ. ಇಲ್ಲಡ್ ಭೂತ ತಂಬಿಲೊಗು ಅತ್ತಡ ಏರಂಡ ಬಿನ್ನೇರ್ ಬತ್ತೆರಡ ಒಂಜಿ ಕೋರಿ ದೆತ್ತದು ಪುಜೆಂಕುದು ಕಜಿಪು ಮಲ್ತೊಂದಿತ್ತೇರ್. ನುರ್ತು ಬೆಂತಿನ ಕಷ್ಟ ತಿಂತಿನ ನಮ್ಮ ಹಿರಿಯಕಲ್ನ ಸೊತ್ತುಲು ಇನಿ ಮದೆ ಆವೊಂದುಂಡು. ಕಾಲಚಕ್ರದ ಮಾಯೊಡು ಈ ಸೊತ್ತುಲು ಮೂಲೆ ಸೇರುದ. ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಅಂಚನೆ ಈ ಎಗ್ಗೆಡ್ ಸೇರಂದಿನ ಸೊತ್ತುಲು ಇತ್ತಂಡ ಕಮೆಂಟ್ ಪಾಡ್ಲೆ. ಸೊಲ್ಮೆಲು ಬಂದುಲೆ.